ನೋಡ್ರ, ಜಲಂಗದ ಜನ್ಮಭೂಮಿಡು ಬ್ರಹ್ಮತ್ವವು ಒಕ್ಕೇತಿ ವಂಶವು ಸಾರ ಬೆರುವಾಡು ಹೂವೆ ವರ್ಗಾಡು ಕೋಡೆ ಪುಟ್ಟುದಾರು ಇನಿ ಯೌವನಡು ಉಲ್ಲರು ಎಲ್ಲ ಮರಣ ಬಂದಿಗೆ ಶಾಶ್ವತವಾದ ರತೆ. ಹೂವೆ ವರ್ಗಾಡು ಕೋಡೆ ಪುಟ್ಟುದಾರು ಇನಿ ಯೌವನಡು ಉಲ್ಲರು ಎಲ್ಲ ಎಂಚಾಪ ಅನ್ನು ಗೊತ್ತಾಪುಜಿ. ಬಡಕೊಟ್ಟದ ಮಣ್ಣುಡು ದೈವ ಜುಮಾದಿನಲಾಯ ಜನಾರ್ದನ್ ದೇವೇರ್ನಲ ಚಿತ್ತ ಏನಂದಿದ ಮುಟ್ಟವಾ ಬಾ ಶಾಸ್ತ್ರಗಳ ತಿಗಿದಿನೇ ಯಾನತ್ತು ಜನಾರ್ದನ್ ದೇವೇರ್ನತ್ತು ಎಂಕುಲು ಬಾ ಬಾಕಿ ವಿಚಾರ ಲೆಕ್ಕಾಚಾರలు ಬರೆದಿವರು. ಬಡಕೊಟ್ಟದ ಮಣ್ಣುಡು ಜನಾರ್ದನ್ ದೇವರ ದೇಟಿ ಅಂಕಲಿಗೆ ಕಾಲಯ್ಯ ತಾದು ಬೋಯೆ ಗೌಡ್ರ. ಮಾಯ ನಿಕ್ಕಲ ದೇವರಿಗೆಲ್ಲ ಗೊತ್ತು. ಕಾಲಯ್ಯ ತಾದು ಬೋಂಡದಾನ ವಿಷತು ಚಿನ್ನ ಮರ್ದುಪ್ಪು ಬಡಕೊಟ್ಟದ ಮಣ್ಣುಡು ಜನಾರ್ದನ್ ದೇವರ ದಯಟು ದೈವ ಮುಡಿಂದ ಮರ್ದಿಜ್ಜಿ ಮಲ್ಲಾದಿಗೆ ಮರ್ಲದಿನ ಹೇಳತ್ತೆ ಬಡಪತ್ತನ ದಂಕದಿನ ಹೇಳತ್ತು ಅಟ ಕಟ್ಟದೆ ಚಲ ಪೋಯ್ತ ನೋಡ್ರ. ಅಟ ಕಾಯ್ತದೆ ಚಲ ಪೋಯ್ತ. ಜನಾರ್ದನ್ ದೇವರ ತನು ಮಧ್ಯಕ್ಕೆ ಬತ್ತು ಬಗ್ಗುನ ಬರ್ತದು. ಏಳು ಇರ್ಲಿ ಏಳು ಬಗ್ಗೆ ಆಟ ಕಟ್ಟಿದೆ ಜನಾರ್ದನ್ ದೇವರ ಎಂಕ್ ಹಂಗಾಯ್ದಾತು ಜಾಗೆ ಬೋಡು ಒಂಜನಿಗೆ ಪಾತಿರೊನ್ನೆ. ಏಳು ಇರ್ಲಿ ಏನಮ್ಮ. ತುಳುವನಾಡ ಜಿಲ್ಲೆ ಪರಶ್ರಮ ಸೃಷ್ಟಿನೇ ಪುದಾರ್ ಪೋಯಿನ ಜಾಗೆ ಎರ್ಮಾಲ್ದ ಮಣ್ಣು ಅದೇ. ಎರ್ಮಾಲ್ ಜಪ್ಪು ಕಂಡೇವು ಅಡೆಪೂನು ಮಲ್ಪೊಂಬ ಬೈದಿನ ಕಟ್ಟು ಬನ್ನಗಯಾನಿ ಅಂಚ ಇತ್ತೆ ಇತ್ತೆ ಎಂಚ ಉಲ್ಲೆ ನನ ಎಂಚ ಅವರೆ ಉಲ್ಲೆ. ಎಕಡೆ ಬಂಡೆ ಮಲ್ಲಾದಿಗೆ ಮರಳು ದಿನ ಎತ್ತು ಬಡಪತ್ತನು ದಂಕು ದಿನ ಲತ್ತು ಶಾಸ್ತ್ರಗಳ ಸಿಗದಿನ ದೈವಯಾನ ಪನ್ಪಿನ ಕುಂದಾಲ ಬಲ್ವೇರು ಕಟ್ಟುದಿನೇ ಪಾತೇರ್ವೇನ ಉಂತುದಿನೇ ಪಾತೇರ್ವೇನ. ಬಡ ಕೊಟ್ಟದ ಮಣ್ಣುಡು ವೈಲ ನೀಡ ಸೊರ್ಕತ್ತು ದೈವ ಜುಮಾದಿರ ತರ್ಕತ್ತು ಯಾನು ಕಾಲುಡು ಕೊಡ್ತೀನ ಭಾಷೆ ನೋಡ್ರೆ. ಜನಾರ್ದನ್ ದೇವರು ಆಟ ಕಟ್ಟು ಏಳು ಇರ್ಲಿ ಏಳು ಪಗೆಲಿ ಯಾನ್ ಬತ್ತು ಕುಲ್ದಿನ ಪೊರ್ತು ಆಟ ಕಟ್ಟಿಯೆ ಹಂಗಾಯ್ದಾತಿ ಜಾಗೆ ಮೂಲೆ ಬೋಡುಂದು ಕೇಂಡೆ. ಅಧಿಕಾರುಳಿ ಅನು ಮೇರೆ ಒಂದು ಪುಲಗಡಿ ಕಂಗಾಯ್ದಾತಿ ಜಾಗೆ ಅನ್ ಕೊರಯ ಅನ್ ಬಂದು ಚಿತ್ರ ಭಾಷೆ ಕೊರಿಯರು ಹಠ ಕಟ್ಟಿಯೆ ಚಲ ಪೊಯ್ಯೆ. 6000 ತೊಟ್ಟು ರಥ ಪೊಯ್ಪುನ್ ಚಿತ್ರ ಪೊರ್ತು ಅರ್ನ ರಥೋರ್ತು ಎತ್ತರ ಅದು ಈ ರೂಪ ಉಂಟಾದೆ. ಈ ರೂಪ ಈ ಕಾಲೋಡ್ಲ ಮಲ್ತಾರೆ ನಿನ್ನ ಒಂಜಿ ಪುಂಡಿ ಮಲ್ಲೆ. ಖಂಡಿತ. ದಾನೆ. ದೇವೇರು ಮಲ್ಪಯ್ಯರು. ದೇವರಿಗೆ ರಥಕ್ಕೆ ಅಡ್ಡ ಉಂಟುದೆ. ಈ ಪೊರ್ತುಗು ದಾನೆ ಮಲ್ಪುವರೆಗೆ ಎನ್ನ ಪೊರ್ತುಗು ಆ ಪನ್ಪಿನ ಬೆಚ್ಚ ಶ್ವಾಸನು ಹುಡಿಯೇರಿ ಜನಾರ್ದನ್ ದೇವರು ಪಾಚೇರ್ನ ಅಧಿಕಾರ ಆಂತ ಹರೆಗು ದಾಂತ ಪೊಂಡಲ ಮಿತ್ತು ತೂವರ ಬಂಡೆ ಮಿತ್ತು ತೀಯರಿ ನಾನು ಏಳುಗಾವುದ ಮಿತ್ತು ತೋಜಿಯೆ ಸಿತ್ತು ತೂವರ ಬಂಡೆ ಏಳುಗಾವುದ ಸಿತ್ತು ತೋಜಿಯೆ ಅನೆಕೂಟ ಐತಾತೆ ತಿರುಟು ಸಿಂಗಾರ ಒಂದೇ. ಈ ರೂಪ ಎನ್ನ ಮಾರಿ ಮಾಂಕಾಳಿ ದುರ್ಗಿ ಧೂಮಾವತಿ ಚಂಡಿ ಚಾಮುಂಡಿ ಓಂಕಾರಿ ರೂಪ ಕುಮಾರಿ ಕೋಮಲ ಬನ್ನ ರೂಪ. ಖಂಡಿತ. ಕಟ್ಟಾರ್ದು ನಿತ್ತು ಬಂದು ಕಟ್ಟಾರ್ದು ತಿತ್ತು ಆಣ ಅರ್ಧ ನಾರಿ ಬನ್ನ ರೂಪನು ಧಾರಣ ಮಲ್ಪ ಒಂಡೆ. ಭಕ್ತರಿಗೆ ಬೋಡಾದು ಬಳಸುಡೆ ಅಮೃತ ಕಲಶ, ದುಷ್ಟರಿಗೆ ಬೋಡಾದೆ ವಿಷತ್ತ ಕಲಶನ ಧಾರಣೆ ಮಲ್ಪ ಅದು ಬಳೆ ಕೊಟ್ಟದ ಮಣ್ಣಿಡು ವಾಪೊರ್ತುಗೆ ಎಂಚಗೆ ತೊಂದರೆ ಬಂತು ನಿನ್ನ ಇದು ಮುತ್ತುಗು ಲೆಕ್ಕಾಚಾರ ಪೊರ್ತುಡು ಎಂಚ ಇತ್ತೆ ಏರ್ನೇರ್ನ ಕೈಟಿಗೆ ಎಂಚ ಆಯ ಈ ಮಣ್ಣುಡು. ಪಾಪ ಮಲ್ದಿನ ಕನ್ನುಡು ಪುಣ್ಯತ್ತಿನ ದೈವ ದೇವೇರ್ನ ಭೇಟಿ ಅಪಿಂಚಿನ చూపిన ಯೋಗ ಭಾಗ್ಯ ಈ ಕಾಲು ಕೈ ವರ್ಷ 16 ದಿನಗಳು ಮಾಯುಡು ಭೇಟಿ ಒಂದು ತಂದಂಡಲ ಎರ್ಮಲ್ದ ಮಣ್ಣುಡು ಜನಾರ್ದನ್ ದೇವೇರ್ನಲ ಜುಮಾ ದಿನದ ಪ್ರಭಾವ ದಾದಾ ನಿಂತಾತು ದಿನ ಪೂರ ಗೋಚಾರ ಎಕ್ಕು ಬೋಡ ಅದು ನಿಕಡ ಹಠ ಕಟ್ಟದೆ ಏನನ್ನ ಆಡಂಬರಡು ತಂದು ಬೋರ್ಚಿ ಬಂತೆ ಅಣ್ಣ ರೂಪಡು ತೂವಡ್ಡ ಇಂಕ ಈ ರೂಪಡು ಇಂಕ ಇವರ ತೂವಡು ನಿಕಲ ಕಣ್ಣ ಎದುಡು ಉಂಟು ಎಂಕು ತೂವಡು ನಿಕಲೇನು ಚಂದ ಬಲ್ಪೋಡು ಬಪ್ಪ ಮಲ್ದಿನ ಕನ್ನಡಿ ಪೊರ್ಲು ತೀರ ಕಲೆಗೆ ಈ ನೀರು ವಾರ ಮುಂದೆ ಕಷ್ಟ ಬರ್ಪಿನ ಇತ್ತಂದಲ್ಲ ಜನಾರ್ದನ್ ದೇವಿಯರ್ಲ ದೈವ ಜುಮಾರ್ಲ ಹೊರ್ತು ಬರ್ತಾವೆ ಇದವರ ಮುಟ್ಟುಗ ಈ ಮಣ್ಣು. ತುಳುವನಾಡ ಜಿಲ್ಲೆ ಪರಶುರಾಮ ಶಿಷ್ಟಿ ನಾಲ್ಗಂಗೆದ ತನು ಮಧ್ಯಡು ಅಕ್ಕಡ ಮಣ್ಣು ಲೆಪ್ಪದ ಜಾಗೆಗೆ ಸರಿ ಸಮಾನ ಮಲ್ಪಾದಿ ಜನಾರ್ದನ್ ದೇವರ್ಲಯ್ಯಾನ ಅರ್ನ ಕೊಡಿ ಹಿಡಿದು ದುಂಬು ಆ ಕೊಡಿಲ ಅತ್ತೆ ಕಾಲದ ನಿರ್ಣಯ ಕೊಡಿ ಜಾತಿ ಎನ್ನ ಕೊಡಿ ಏರದ ಗ್ರಾಮ ಕಟ್ಟಿಡ್ಲ ಓಮನೆ ಮಾವರ ಇಚ್ಚಿ ತಾನೆ. ಖಂಡಿತ. ಗ್ರಾಮ ಕಟ್ಟಡ ಜನಾರ್ದನ್ ದೇವರೇ ಉತ್ಸವ ಎನ್ನ ಓಮನೆ ಎಂಬ ಕಟ್ಟದ ಕಾರ್ಯ ನೀಡಬೇಕು. ಗ್ರಾಮ ಕಟ್ಟಡ ಅವರ ಕಟ್ಟಡ ಕಾಲದ ನಿರ್ಣಯ ದಾನದ ನಿರ್ಣಯದ ಪ್ರಕಾರ ಎಂಚಾಯ್ತು ಅಂಡಲ ಅವ್ರ ತಕ್ಕತ್ತಿನ ಕಾರ್ಯ ಬಾಬು ದೇವರು ಮಲ್ಕೊಂಡು ಅಂಡಲ ತೀರ್ಮಾನದ ಕಟ್ಟು ಪ್ರಕಾರ ಇಂಥ ದಿನಟ್ಟು ಇಂಥ ದಿನಟ್ಟು ನೋಡ್ರೆ ಇದು మిత్తిమిగిలో ఒక చుట్టూ భూమండాలకు చెప్పునగా ఒకేత్రి వంశవియాన్ని కట్టుపోతున్న బైలబూడు బైలబూడు ఎన్న కలడిలంటే పాదు తానముండిಗೆ ಮಲ್ಪಾದು ಒಂಜಿಗಿಂಡ ಪೇರ್ಗಿದ್ದ ನಡುಂಡಲ ಒಕ್ಕೇತ್ರಿ ಬಾರಗೆ ಒಂಜಿ ದಿನ ಮಟ್ಟಗಂಡಲ ಸತ್ಯ ಗಡಿ ನುಡಿ ಮಲ್ಪಾದು ಸತ್ಯ ನೀರಿನ ಬಾರಗೆ ನಿತ್ಯ ಮಲ್ಪಾಯಿ ಮಲ್ಪಾದು ಬರುವ ಮಾತಾಡಿ. ಖಂಡಿತ. ಒಕ್ಕೇತ್ರಿ ವಂಶ ಬಾರಗೆ ಯಾರು ಕಾಲುಡು ಕೊಡ್ತೀನಿ ಭಾಷೆ ಕರೆಕ್ಟ್ ಅದೇ ನಾನು ಪೂಜೆ ಮಲ್ತಾರ ನಂಡ ದೇವರು ಮುಗ್ಗೆಲ್ಡುಗುಲ್ಲಾದು ಪೂಜೆ ಮಲ್ತಾರ ನಂಡ ದೈವ ದೇವರಾದು ಒಲಿವೆ ದೈವ ಅದು ಕೈಪತ್ತುವೆ ಅದು ಕೊಟ್ಟಿನ ಭಾಷೆ ಇದವರ ಮುಟ್ಟು ಆಚಾರ ಮುಟ್ಟಿಗೆ ಸತ್ಯದ ಮುಟ್ಟುಡು ಉಂಟಾದ ಧರ್ಮದ ವಾಕ್ಯರು ಗುರ್ಪಾದಿನ ಮಾಯ ಸರ್ವ ವಿಚಾರ ಬರ್ಪಿರಲ್ಲ ಜನರ ದೇವರ ಪಾದ ಬತ್ತದು ಆಯಾತದ ಕೊಟ್ಟು ಉಲ್ಲಾಸ ನೋಡ ಎಂತಲ್ಲ ಅಂಡಲ ಆಯಾತದ ಬಲಕ ಉಲ್ಲಾಸದ ಗೊಪ್ಪ ಈ ಮಣ್ಣುಡು ದೈವದ ಮಾರಿ ಕತ್ತಿపోయినందుకే ಈ ಗ್ರಾಮ ಇಟ್ಟಂದಿಗೆ ಹಾಲನ್ನು ಅರಿಪುವೆ ಇಟ್ಟು ಕೈ ಒದಗ ದೈವದ ಮಾರಿ ಪಾಪ.